बोलो कोई मैंने सुना हाय गाइस ಎಂಕ್ಲಿನಿ food festival push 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 ಸುಮಾರು ದಿನದ ಬೊಕ್ಕ ಸುಮಾರು ದಿನದ ಎಂಕ್ಲ ಲಾಗ್ ಮಲ್ಪರೆ ಶುರು ಮಂತದ ಅಂಚ ಐನೊಂಜಿ ಇನಿತ ಲಾಪೋಟ್ ಲಾಗ್ ಲಾಪೋಟ್ ಲಾಗ್ ಇನಿತ್ತೇನ ನಿಕ್ಲ ದಾಲ ಅಂಚ ಎನ್ನೊಚ್ಚಿ ಸೀರಿಯಸ್ ಅದು ಕೌಸಿಗೆ ರುಲ್ಲೇರತ್ತ ಆಕ್ಚುಲಿ ಬಂಡ ಎಂಕ್ಲ ಈ ಸರ್ತಿ ಅಪರೂಪದ ಮೇರೆಲ್ಲ ತೊಂದು ಬೈದ ಏರ್ ಬಂಡ ಸಬ್ಸ್ಕ್ರೈಬ್ ಮನ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ನಮ್ಮ ಗಣೇಶ್ ಅಲಿಯಾಸ್ ತಂಬಿ ಗಣೇಶ್ ಅಲ್ಲ ತಂಬಿ ತಂಬಿ ಇಲ್ಲೇರು ಅಂಬಿ ಅಂಬಿ ಹಲೋ ಗಾಯ್ಸ್ ಹೊರ ತಿರ್ಗಲೆ ಬಿರಾವ್ ಬಿರೋ ತಿರ್ಗಲಿ ಬಿರೋ ತಿರ್ಗಲಿ ಹೊರ ಬಿರ ತಿರ್ಗಲೆ ಹಾ ಅರೆ ಕೌಶಿಕ್ ಭಾಯ್ ಹೊರ ತಿರ್ಗ ತಿರ್ಗಲೆ ಎಂಗ್ಲಿತ ಗಾಂಧಾರಿ ಗಾಂಧಾರಿ ಮೆಣಸು ಒಂದು ಒಂದುಗೆ ಪೇರ್ಲೆನ್ ಗಾಂಧಾರಿ ಪೆಲಕಾಯೋ ಪೆಲಕಾಯಿ ಅತ್ತು ಚಿತ್ತುಬುಲಿಜ್ಜ ನೈಸರ್ಗಿಕ ಐಸ್ ಕ್ರೀಮ್ ಉಪ್ಪಿನ ಅಂಗಡಿ ಗಾಂಧಾರಿ ಮೆಣಸು chilli ice cream Punarpuli konkum ice cream roasted almond ಹುರಿದ ಬಾದಾಮಿ ice cream passion fruit ice cream ಬಜ್ಜೈದ ಅಡಿಕೆ ಐಸ್ ಕ್ರೀಮ್ ಎಲೆ ಎಲೆ ಕಾಟುಕುಪ್ಪದ ಐಸ್ ಕ್ರೀಮ್ ಬೊಂಡದ ಐಸ್ ಕ್ರೀಮ್ ಉಂಟು ಎಳನೀರು ಗಂಜಿ ಪೂರೆಲ್ಲ ಒಂಜೇ ಬೇರೆ ಅಂಡರ್ಸ್ಕೋರ್ ನ್ಯಾಚುರಲ್ ಇನ್ಸ್ಟಾಗ್ರಾಮ್ ಪೇಜ್ ಅನ್ನ ಫಾಲೋ ಮಾಡಿ ಬನ್ನಿ ಬನ್ನಿ ಕೈಲಾಸ್ ನೈಸರ್ಗಿಕ ಐಸ್ ಕ್ರೀಮ್ ಉಪ್ಪಿನ ಅಂಗಡಿ ಅಂಜಿ ಐಸ್ ಕ್ರೀಮ್ ಓ ಓ ಅಂಜಿ ಐಸ್ ಕ್ರೀಮ್ ಆಲ್ಫಾನ್ಸೋ ಮ್ಯಾಂಗೋ ಕಸಿ ಮಾವಿನ ಹಣ್ಣಿನ ಐಸ್ ಕ್ರೀಮ್ ಜಾಮೂನ್ ನೇರಳೆ ಹಣ್ಣಿನ ಐಸ್ ಕ್ರೀಮ್ ಮ್ಯಾಂಗೋ ಫಿಕ್ಸ್ ಕಾಟುಕುಕ್ಕು ಕಾಡು ಮಾವು ಐಸ್ ಕ್ರೀಮ್ ಕಾಟುಕುಪ್ಪದ ಐಸ್ ಕ್ರೀಮ್ ಉಂಟು ಬೊಂಡದ ಐಸ್ ಕ್ರೀಮ್ ಉಂಟು ಎಳನೀರು coconut ice cream fruit ice cream ಏತ್ ಬಗೆದ ಮೋಜಿ ನಾಲ್ ಐಸ್ ಕ್ರೀಮ್ ಬಜ್ಜಿ ಇದು ಪುನರ್ಪುಳಿ ಆ ಇದು ಪೆಲಕಾಯಿ ಆ ಎಲೆ ಎಲೆ ಕಾಟುಕುಪ್ಪದ ಐಸ್ ಬೊಂಡ ಕ್ರೀಮ್ ಉಂಟು ಇದು ಕಾಟುಕುಕ್ಕು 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 ಕಾಟು ಬೊಂಡದ ಐಸ್ ಕ್ರೀಮ್ ಬಜ್ಜೆ ಬಜ್ಜೆ ಎಳನೀರು ಗಂಜಿ ಬಜ್ಜೆ ಕೋಕೋನಟ್ ಆಟದ ಐಸ್ ಬಜ್ಜೆ ಕ್ರೀಮ್ ಸರಿ ತಿಂತ ಕೈಲಾಸ್ ಅಂಡರ್ ಸ್ಕೋರ್ ನ್ಯಾಚುರಲ್ ಕೋರಿಯಲ್ಲೇ ಬರ್ತದ ಅವ್ರು ಅಂದಂದಿದ್ದೆ ಏತನ್ನ ಇರ್ನದ ಒಂದು ಇರ್ನೂದ ಇರ ರೇಟ್ ಅಲ್ಲೇ ಬಾಸುಮಾರ ಈ ಜಾಗ ಎಷ್ಟು ಇರಗೆಲ್ಲ ಇರಗೆಲ್ಲ ಕಾತನ ಮಾರ್ರೆ, ಎಷ್ಟು ಅಲ್ತ ಮಂತೊಂದು ಇಲ್ಲಿ ಶುರು ಬಿಲ್ ಅನ್ನ ಉಲ ಹಿಡಿದು ಕಾಣಪುರ 500 ರೂಪಾಯಿ ವಿರಾಟ್ ಇದು ಪಾಸ್ ಅದ ಹಾಯ್ ಗಾಯ್ಸ್ ಬೋರ್ ಬೇತೆ ಮನ್ಪರೆ ಬೇಲೆ ಇಜ್ಜಿ ಎಂಕ್ಲೆಗ್ ಲಚ್ಚಿ ಆತಿ ಬೋರ್ ಆತನ್ ಬೋರ್ ಆತನ್ ಬೋರ್ ಅದು life is bore exactly stage ತೋಜು ಎಲ್ಲ ಆ ಸ್ಟೇಜ್ ಇಡ ಡ್ಯಾನ್ಸ್ ಉಂಡು ಮಾತೆಲ್ಲ ಮನೆ ಹಾ ಮಾತೆಲ್ಲ ಅಲ್ಲಿ ಹಾಯ್ ಗಾಯ್ಸ್ ನಮೈನಿ ಫುಡ್ ಫೆಸ್ಟಿವಲ್ ಹೋಗಲ್ಲ ಎಡಿತಾರ ನಮ್ಮೊಟ್ಟಿಗೆ ಅದೇ ಅಸ್ತ್ರದ ಮೇನ್ ಅಂಜ ರಡ್ಡು ಲಕ್ಷದ ದನಿ ಕೈ ದಾದ ಅನ್ಪರನ್ನ ಅಸ್ತ್ರದ ಬಗ್ಗೆ ಕಪ್ಪು ಕಪ್ಪು ಬರ್ತು ತೂಲೆ ಅದೇ ಅಡ್ಡೆ ಆತ್ರೆ, ಕಪ್ಪು ಕಪ್ಪು ಸೂದಿ ದೂರ ದೂರ ಫುಡ್ ಫೆಸ್ಟಿವಲ್ ಮ್ಯಾಂಗ್ಳೂರ್ ಬ್ಯಾಂಗ್ಳೂರು ಬಲೆ ಬಲೆ ತಿನ್ಕ ತಿನ್ಕ ಖಾಲಿ ಅದು ಕುಡಿತೇವೆ ಏಪ ಬೋಣ ಲೇಟ್ ಪೋಪು ನಾವು ಈಗಿನ ಬಾಲೆಲ್ಲ ಕಾತನಿ ಅದೇ ಸೇಫ್ ಚೇಂಜ್ ಆಯ್ತು. ಸೇಫ್ ಚೇಂಜ್ ಆತಂದೆ ಬೆ ಜವನ್ ಎಲ್ಲಿ ಜವನೆ ಇರುವರ್ ಸೈನ್ ಇರುವಲ್ಲ ಆತಿ ಜಾಸ್ತಿ ಇದು 15 ತಲೆಗೆ ತೋಜಿ ಬಗ ಜಿನ ಗಡ್ಡಪುರ ಬರ್ತದೆ ಇದು 17 ತಲೆಗೆ ತೋಜಿ ಇದೇ ತೋಜು ದಾನೆ ಬೇರೆ ಆಸರದಾರ ನಮ್ಮನ್ನು ಒಂದು ಗೇಮ್ಸ್ the ಪಾರ್ದು ಉಪ್ಪುನಗ ಇದು ಎಂಕ್ಲೆ ಕೊರೊಚ್ಚಿ ಇಂಡಿಕೇಟರ್ ದಯ ಬಾರ್ದಿ ತೆಗಲೇ ಬಾರ್ದಿನ ಇಂಡಿಕೇಟರ್ ಬಗ ಒಂದು ಒಂದು ಒಡೆಗೆ ಬೊಚ್ಚಿ ತೂಕೊಂತುಲ್ಲ ಎಲ್ಲ ಸ್ಟ್ಯಾಂಡ್ ಹಿಡ್ದು ಮನೆ ಕೊಚ್ಚಿ ಮನೆ ಚಂದ ಅಲ್ಲೇ ಮೆಗ್ಗಿಯ ನಾವು ಮೆಗ್ಗಿ ಹತ್ತು ಫುಲ್ ಜನ ಉಳ್ಳಿ ತುಲಿ ಇನಿ ಲಾಸ್ಟ್ ಅದ ಅಂಚೆ ಜನ ಫುಲ್ಲು ಇನಿ ಲಾಸ್ಟ್ ಅದ ಇರತ್ ರಡ್ಡ ಇನಿ ಅಂದು ಖಾಲಿ ಅಣ್ಣ ಪೋನಾಗ ಇಡೀ ಬರ್ತದೆ ಇಂಜಿನ ಅಲ್ಲ ಅಲ್ಲ ಒಂದು ತುಲ ಗೊತ್ತೊಂದಿದೆಯಾ ಅವ್ರು ಗೊತ್ತೊಂದಿಲ್ಲ ಓಕೆ ಸರಿ ತಿನ್ಪೆ ಭಾರಿ ಟೇಸ್ಟ್ ಇಲ್ಲ ಅಂತ ತಿಂದು ಬರ್ತದೆ ಮೂಲ ತಿಂದು ಒಕ್ಕಡೆ ಕಾಸು ಕೊರ್ಪಿದ್ದೀರಾ ಧರ್ಮ ತಿಂದು ಹೋಗ್ತಿರ್ತಲ್ಲ ಎಟ್ಟುಂಡೆ ಎಂಚ ಪನ್ಪುಣೊಂದು ಗೊತ್ತಿಜ್ಜಿ ಮಾತ್ರ ಕರಂಚಿದ್ದು ಚೂರು ದಾದಾ ತಿನ್ ಪ್ಲೇಟ್ ನಂಬರ್ 1 ಬಂಜಿದಲ್ಲಿ ಬಂಜಿ ಬಂಜಿ ತೋದಿಲ್ಲ ಆ ಜನ ಮೋನೇನ ತೋಜಿ ಬಂಜಿ ಗೊತ್ತು ಇಂಪಾರ್ಟೆಂಟ್ ಅದು ಅಲ್ಲ ರೆಡ್ ಹಾಕ್ತಾರ ಒಂದು ರೆಡ್ ಎಂಚುಂಡು ಅದು ಎಂಚುಂಡು ಬಲ್ಲೆ ಬಲ್ಲೆ ಲತ್ತಿದ ರೆಡ್ ಹಾಕ್ತಾರ ಅಲ್ಲ ಪಂಜಾಬಿ ಲಸ್ತಿ ಅಲ್ಲ ಪನೋಡು ದಕ್ಷಿಣ ಕ್ಷೇತ್ರದ ಶಾಸಕರಾದ ಶ್ರೀ ವೇದವ್ಯಾಸ್ ಕಾಮತ್ ಅವರ ಈ ಮುತುವರ್ಜಿಗೆ ನಾವು ಯಾವತ್ತೂ ಋಣಿಯಾಗಿರ್ತೇವೆ. ಯಾಕಂತ ಹೇಳಿದ್ರೆ ಮಂಗಳೂರಿಗೆ ಇಂತಹ ಒಂದು ಕಾರ್ಯಕ್ರಮ ಬೇಕಿತ್ತು. ಆ ಕಾರ್ಯಕ್ರಮವನ್ನ ಯಶಸ್ಸು ಮಾಡಿದ್ದಾರೆ ಅಂತ ಹೇಳಿದ್ರೆ ಅದು ಅವರಿಗೆ ಒಂದು ಪ್ರಶಂಸೆ ಸಲ್ಲಬೇಕಾಗ್ತದೆ. ಹಾಗಾಗಿ ಅವರು ಮಾಡಿದಂತಹ ಕಾರ್ಯಕ್ಕೆ ನಿಮ್ಮೆಲ್ಲರ ಒಂದು ಚಪ್ಪಾಳೆ ಇರಲಿ ಅನ್ನೋದನ್ನ ನಾವು ಕೇಳ್ಕೊಳ್ತಾ ಇದ್ದೇವೆ. ಹಾಗಾಗಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಎರಡು ದೊಡ್ಡ ಕಾರ್ಯಕ್ರಮಗಳು ಅಂತ ಹೇಳಿದ್ರೆ ಒಂದು ಸುಲಿಸರ್ಗ, ಮತ್ತೊಂದು ಮಂಗಳೂರು ಸ್ಟ್ರೀಟ್ ಫುಡ್ ಫಿಯೆಸ್ಟಾ. ಹಾಗಾಗಿ ಎರಡೂ ಕಾರ್ಯಕ್ರಮಕ್ಕೆ ತಾವೆಲ್ಲರೂ ವರ್ಷಾನುವರ್ಷ ಸಂಖ್ಯೆಯಲ್ಲಿ ಬಂದು ಸೇರ್ತಾ ಇದ್ದೀರಾ. ನಿಮ್ಮೆಲ್ಲರಿಗೂ ಸಂದರ್ಭದಲ್ಲಿ ದಾದಿ ದಾದಿ ಅವು ಮೂಲ ಬೆಂಕಿ ಕಾಸು ₹100 ಮೂಜಿ. ಕಾರ್ಯಕ್ರಮದಲ್ಲಿ ತಾವು ಪಾಲ್ಗೊಳ್ಳಬೇಕು. ಕಾರ್ಯಕ್ರಮವನ್ನ ಯಶಸ್ವಿಯಾಗಿ ಮಾಡಿದ ಅರೆ ಪುಂಡ ಅದೇ ಅರೆ ಬಿದ್ದು ಅವರು ತೆಗೆದುಕೊಂಡು ಹೋಗ್ತಾರೆ. ಹಾಗಾಗಿ ನಾವು ಮಾತ್ರ ಅಲ್ಲಿ ಬಾಕಿಯಾಗುವಂತಹ ಎಲ್ಲ ನಿಮ್ಮ ಎಲ್ಲ ವಸ್ತುಗಳನ್ನು, ಅಂಗಡಿಯಲ್ಲಿರುವ ಎಲ್ಲ ವಸ್ತುಗಳನ್ನು ವರ್ಷಕ್ಕೆ ಸಾಕಷ್ಟು ಸ್ಟಾಲ್ ಮಾಲೀಕರು ಸ್ಟಾಲ್ ಬೇಕು ಅನ್ನೋದನ್ನು ನೀವು ಕೇಳ್ಕೊಂಡಿದ್ದೀರಾ. ಹಾಗಾಗಿ ಮುಂದಿನ ಡಿಸೆಂಬರ್ ಜನವರಿ ಸಂದರ್ಭದಲ್ಲಿ ಈ ವರ್ಷದ ಜನಸ್ತೋಮ ನಿಮ್ಮ ನೆನಪಿನಲ್ಲಿರಬೇಕು. ನಾವು ಸ್ಟಾಲ್ ಅನೌನ್ಸ್ಮೆಂಟ್ ಮಾಡಿದಾಗ ಒಂದು ಅದೇ ಸಮಯದಲ್ಲಿ ಬುಕ್ಕಿಂಗ್ ಕೂಡ ಮಾಡಬೇಕು ಅಂತ ನಾವು ಇದೇ ಸಂದರ್ಭದಲ್ಲಿ ನಿಮ್ಮ ಹತ್ರ ಕೇಳ್ಕೊಳ್ತಾ ಇದ್ದೀವಿ. ವೆಜ್ ಬಂದು ನಾನ್ ವೆಜ್ ಇರ್ಬೋದು. ಪಣ್ಣ ಬೇಲೆ ಬಂದು ವೆಜ್ ಇಲ್ಲ ಮೇರೆ ಪಣ್ಣ ಏನು ಅಲ್ಲ ಎಲ್ಲಿ ನಾನ್ ವೆಜ್ ಗೊತ್ತಾ? Non veg veg non veg veg ಉಂಟು. ಬೆಚ್ಚ ಎಣ್ಣೆಗೆ ಆಯ್ತು. ಖಾಲಿ ಬರ್ತದೆ ಮಾತ್ರ. ಬೇಗ ಮೊಬೈಲ್ ಉಲ್ಲ ಇದಿಲ್ಲ. ಪನ್ಲೆ ಅದೇ ಅಲ್ಲ ಪಂಡ್ರೆ ಯಾರು ಬಂಪೆ ರಡ್ಡು ಬಾತರ ರಡ್ಡು ಬಾತರ ಬಲಿಪೇರು ವಾರೆ ಪಂಡ್ರೆ ಬಂಡ ತಿಂದ್ರೆ ಮಾತ್ರ ತಿಂದ್ರೆ ತಿಂದ್ರೆ ಮಾತ್ರ ತಿಂದ್ರೆ ಬಲಿಪೇರೆ. ಈರ್ ತಿಂದು ಈರ್ ದಾಲ ಪಾನುಡು ಬೆಚ್ಚುಂಡು ಬೆಚ್ಚ ಬೆಚ್ಚುಂಡು ಬಾರಿ ಸೋಕುಂಡು. ಒರಿನ ಡೌಟ್ ಬೇಗ ತಿಲ್ಲಿ ಅವರಿದೀಜಿ ಒಂಜಿ ಒರಿನ ಲಾಸ್ಟ್ ಬಿಸ್ನರಾ ಬಾರಿ ಶೋಕುಂಡು ಬೊಕ ದಾಲ ಕೇನೋಡು ಒಂದಿತ್ತು ಆಮೇಲೆ ಆಂಟಿನ ಕೇನೋಡು ಈ ಸರ್ತಿ ದಾಲಕ್ಕಿ ಡಲ್ ಫುಲ್ಲು ಮುಂಬೆ ಕಾಸು ಕೊರಡವು ಹೋಯ್ ಕಾಸು ಧರ್ಮ ಏನು ಬಂದು ಕಾಸು ಕೊರಡೆ ದಿಕ್ಕು ಪೂರ ಬಂದಾನೆ ಈಗಲೇ ಅಪ್ಪ ಲಾಸ್ಟ್ ಬಂದ ಪೂರ ಬಂದೆ ಅಪ್ಪ. ಅಲ್ಲಿ ನೋಡಿ ಇಲ್ಲಿ ನೋಡಿ ತಿಂಡಿ ಅದು ಈ ಬಂಡ ಅಂಚ ಅರ್ಧ ಜನ ಹೋಗಿದೆ. ಈ ಕೈ ಕೊಯ್ತೀನಿ ನಂಬಿ ಏಕರಿಂದ ಅಂಗಿದ ಗುಬ್ಬಿನ ಮಿತ್ತಿರ್ತ ಅಂತಂದು ಹಾ ಯಾಂದಾಲ ಅಂತ ಇಜ್ಜಿ ಅಂಗಡಿ ಪೂರ ಬಂದ ಲಾಸ್ಟ್ ಏನು ಕಜಾವು ಪೂಜೆ ಅಂಚಿನ ಬರ್ಪೇರ್ಸ ನಮ್ಮ ಒಂಜಿ ಬಾಡಿ ಇಡೀ ದಿನ ಓಪನ್ ಇತ್ತು. ಇಡೀ ದಿನ ಓಪನ್ ಇರಂಗೆ ಐದು ಬಾರಿ ಇಟ್ಟು ನನ್ನ ಜನ ಹತ್ತು ಬಂದಿತ್ತು. ಜನ ಸಾಗರ ಜನ ಜನ ಸಾಕಿಲ್ಲ. ಬೊಂಡ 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 ಎಂತಣ್ಣ ದಾಳಿಜ್ಜ ಎಂತ ದಾಳಿಜ್ಜ ಇದನ್ನ ಎಂತಣ್ಣ ಎಕಡೆ ಬಂದಾರ ದಾದ ತಿಂದ್ರುಂಡು ಎರಡರ ಕೈ ಆ ಜನ ಗುಂಡಿಗೆ ಉಂಟು. ಆರು ಗುಂಡಿಡು. ಹಾ ಹಾ ಪತ್ತೊಂದು ಗಂಟೆಗೆ ಉಲ್ಲ ಮಾರ್ರೆ. ಪೂರ ರೋಡ್ ಪೂರ ಖಾಲಿ ಅಂತ ರಶ್ ಇತ್ತು. ಅಲ್ಲ ಇಲ್ಲ ದಾದನ ಒಂದು ಜಾವ ಒಂದುಂಡು ದಾದನ ಒಂದು ಜಾವ ಒಂದುಂಡು. ದಕ್ಕೊಂದಿಲ್ಲ ಗಣಿತ ಎಂಚ ಬಚ್ಚಿನೆ ವಿನಿತನ ತುಯ್ಯಾರ ವಿನಿತನ ತೂಯರ ಅವಲ ದಪ್ಪುನು ಹಾ ತೂ ಬಿಡ್ಪೇನ ಬಂಗೇರ ಕಿಚನ್ ಬಂಗೇರ ಕಿಚನ್ ಅಲ್ಲಿ ಐಂದಿಕ್ಕೆ ವಿನಿತನಗ ಅವಲಿಯ ಬಂಗೇರ ಕಿಚನ್ ಮೊಬೈಲ್ ಅಡಿ ಎಲ್ಲು ಜ್ಯೂಸ್ ಎಂಚಿನಿ ಜಿಂಜರ್ ಒಡೆಗೆ ಅವಲಿ ಎಲ್ಲು ಎಳ್ಳು ಎಳ್ಳು ಜ್ಯೂಸಿ ಎಳ್ಳು ಇಜ್ಜಿ ಎಳ್ಳು ಬೊಕೈತೆ ಒಂದೇ ಎಳ್ಳು ಒಂದೇ ಎಳ್ಳು ಉಂಟದು ಎಳ್ಳು ಇಂಜಿ ಒಂದೇ ಹಾಂ ಹೌದು ಎಳ್ಳು ಹಾಂ ಎರಡು ಕಡೆ ಒಂಜಿ ಮುಲ್ಮುಲ್ ಇದೇ ಮರಲಿ ಎಳ್ಳು ಯಾವುದು ಎಳ್ಳುದು ಇಲ್ವಾ ನಿಮ್ಮ ಅಕ್ಕಲ ಬರ್ಪುಣ ವಾರಲ್ಲಿ ಸ್ಪೂನ್ ಕೊರ್ನು ಸ್ಪೂನ್ ಬಣ್ಣ ಇದೇಗೆ ಆದ ತಿನ್ನಿ ಚೂರು ಚೂರು ತಿನ್ಕ ಪೂರಲ್ಲ ಪೂರ ದೂರೇ they Mandya ಈರೆ ಬಣ್ಣ ಈಗಲೇ ಎದುರ್ಕೊಡುವ ಅರೆ ಓಡಿ ಆಗ್ತದ ನಾವು ಕಲ್ಲು ದೋಜ ನಾವು ಗಡಿ ಗಡಿ ಅದು ಅನ್ನೋದಿಲ್ಲ ಇದು ತಿನ್ನು ಇಂದು ನಿಕ್ ತಿನ್ನು ಅವೇ ಅವು ಉಂಗುವೆ ರಾಗಿ ಎಳ್ಳು ಮಗ ಅಷ್ಟಿಗೆ ಎಂಚಿನ ವೇಣ ಒಂಜಿ ಬರ್ತಲೆ ಮಾರ ಎಲ್ಲು ಅತ್ತಿಯ ಅಂದ್ಯ ಎಳ್ಳು ಮಾರ ಟೇಸ್ಟ್ ಎಲ್ಲ ತಿನ್ಕೊಂಡಿಲ್ಲ ಆಗ್ತಾ ಉಂಟು ಆಗ್ತಾ ಉಂಟು ಅದು ಕೋಳಿ ಹಾಕುದು ಇರುತ್ತೆ 2 ಲಕ್ಷ ಮಂದಿ 2 ಲಕ್ಷ ಮಂದಿ ಅಷ್ಟದು ಮೇನ್ ಕೈ 2 ಲಕ್ಷದ ನೀ ಕೊಡ್ತೀಯಾ ಒಂಜೆ ಒಂಜೆ ಓಮದ ಓಮದ ಒಂದು ದೊಡ್ಡ ಓಮದ ನೋಗೊಲ್ಲೆ ದೋಸೆ ಮಸಾಲೆ ದೋಸೆ ಉಂಟಾ ಸ್ವೀಟ್ ಅತ್ತೆ ಸ್ವೀಟ್ ಸೆಟ್ ದೋಸೆ ಉಂಡಿಗೆ ಸೆಟ್ಟವ ಅದು ಕೂಡ ಬೇಕು ಒಂದೊಂದು ಒಂದು ಹಾಕಿ ಹಾಂ ನಮಗೆ ಒಂದಾದು ಪಲ್ಲೆ ಅವೇ ಪ್ಲೇಟ್ ಕೊಡಲಿ ಪಲ್ಲೆ ಪಲ್ಲೆ ದೋಸೆ ಇದನ್ನ ಸತ್ತು ದೋಸೆ ಬಾರದು ಬರೋದು ಒಂದೇ ಒಂದು ಪ್ಲೇಟ್ ಸೆಟ್ ದೋಸೆ ಹತ್ತೆರಡು ಎರಡು ಹಾಕಿ ಪತ್ರೊಡೆ ದೋಸೆ ಜಸ್ಟ್ 40 ರೂಪಾಯಿ ಒಳ್ಳೆ ಟೇಸ್ಟ್ ಏನು ಜಪ್ಪು ಫುಲ್ ರಶ್ ಇಂಡಿಯಾ ಜನ ಸಾಗರ हम लोग वेज है ಕಾಮತ್ ವೇದವ್ಸ್ ಕಾಮತ್ ಮರಳಿ ಜನ ಹಾಂ ಪನ್ನೀರ್ ಬಾಡ್ರೆ ಒಂದು ಜಾಸ್ತಿ ಏ ಒಂಚೂರು ಪನ್ನೀರ್ ಜಾಸ್ತಿ ಬಾಡ್ರೆ ಹಾಂ ಒಂಚೂರು ಪನ್ನೀರ್ ಜಾಸ್ತಿ ಒಂದು ಪನ್ನೀರ್ ಜಾಸ್ತಿ ಬಾಡ್ರೆ ಐದು ನಮ್ಮದು ದುಂಬಿ ದೋಸೆ ಇದೇನು ಭಯ ಟೇಸ್ಟ್ ಕೈ ಕೊಡ್ರೆ ನನಗೆ ಅಲ್ಲ ಕಂತೇರಿ ಕಂತೇರಿ ನಾವು ಕೊರ್ಲೆ ಜೆಪ್ಪುಲೆ ತಿನ್ನಿ ಈ ವೆಜ್ ತಿನ್ನು ನೀನು ತಿನ್ಬೇ ಅಲ್ಲ ಮಾರ ನಾನು ವೆಜ್ ತಿಂದೆ ಜೆಪ್ಪಿಯ ಹಾಂ ಅಲ್ಲ ಇಲ್ಲ ದೋಸೆ ಜೊತೆ ಫಂಕ್ಷನ್ ಬರ್ತೀರಿ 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 ಪನ್ನೀರ್ ಜಾಸ್ತಿ ಬರ್ತಾರೆ ಓ ಉಪ್ಪು ಪನ್ನೀರ್ ಬಟ್ಟೆ ಏನು ಬರ್ತಾನೆ ಗೊತ್ತೋನಿಯಾ ಎಷ್ಟು ನಮ್ದು ಒಂದೇದ ಉಪ್ಪುದ ಕಸ ಈ ಜನ ಮನಿ ದಾಲ ಪನೋಚಿ ಮಾರ ನಾನು ವೆಜ್ ತಿನ್ಪುಜಿ ಹಿಂಗೆ ನಾನ್ ವೆಜ್ ಮಾತ್ರ ಇಷ್ಟ. ಉಪ್ಪು ಮುಂದೆ ಆಗಿ ದೊಂಡೆಗಿರಿ ಸ್ವಲ್ಪ ಮೂಲೆನ ಪನ್ನೀರ್ ಇದಕ್ಕೆ ನಾವು ಅದಿ ಕಬಾಬಾ ಕಬಾಬ್ ಬರ್ಚಿ ಅಲ್ಲ ಅಲ್ಲ ಅದರ ಪಕ್ಕ ಒಂದು ದೀಪನಿಯ ಮಳೆ ಜನ ತಿನ್ಕ ತಯಾರು ನಿಂಜಿನ ಗೌತಮ ತಿನ್ಲೆ ಪನ್ಲೆ ಪಕ್ಕದ ಎಡ್ಡೆ ಎಡ್ಡೆ ಇದು ಮಣಿಪುರ ಹಾ ಎಡ್ಡೆ ಅದಂತೆ ಗೊತ್ತಾಗ್ಲಿ ಆಯ್ತಾ ನೀರು ನೀರು ಕಾಂಚನ ನೀರು ಸೇಫ್ ನೀರು ಒನ್ not ಗಣಸಣ್ಣ ನೀರು ಲೆಂಚುಂಡಿ ನೀರು ಹತ್ತಿಯ ಕ್ಯಾಬೇಜ್ ನೀರು ಸೂಪರ್ ಏರ್ ನಿಂದು ಕಾಮತ್ ಅಡ್ಡಿಬಲಿ ಅವ್ಳು ತಿಂದ ಎಂಚಾನ ಗಣಸಣ್ಣ ನಮ್ಮ ಮಸ್ತ್ ಫುಡ್ ಬಂತದೆ ಹೋಯ್ ಸತಿ ತಿಂತೀನಿ ಧರ್ಮ ಇದೀನಿ ಈ ಸತಿ ಕಾಸು ಕೊಡ್ತೀನಿ ಆತ ಸೋಬ್ರೆ ಸೋಬ್ರೆ ಪುಳಿ ಎಡ್ಡುಂಡು ಅವು ಪುಳಿ ಮಾತ್ರ ಪುಳಿಯ ಸೂಪರ್ ಇಲ್ಲ ಬಾರಿ ಶೋಕು ಒಂದು ಗೌತಮ ದಾದಿ ಚಾಕ್ಲೇಟ್ ಬರ್ತಿದೆ ಇಂಜಿನ ಗೌತಮ ನೆಂಚುಂಡು ಏಡು ಉಡ್ಚಿಲಕೊಂಡು ವಿನಿತನ ಪನೋಡಿ ಇರು ವಿನಿತ ನೆಂಚುಂಡಿ ವಿನಿತಣ್ಣ ಮನಿ ಪೂಜೆ ಬಜ್ಜಿ ಬರ್ರಿ ಒಂತೆ ಯಾವ ಇದೆ ಇದು ಎಪ್ಪು ನಿಮಿಷ ಇಲ್ಲ ನೀವು ಸಾರಿ ತಿನ್ಪೆ ಸ್ಟ್ರಾಬೆರಿ ಪುಲಿ ಪುಲಿ ಎಡುಂಡ ಮಸ್ತ್ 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 ಪುಲಿ ಉಂಡು ಗೊತ್ತಾ ಒಂದಿಜ್ಜಿ ಓಡಿ ಬಳಿ ಓಡಿ ಉರ್ಲಿ ಮಲ್ಲ ಜಂತಲ ಬೈತೀನಿ 200 ರೂಪಾಯಿ ಅವ್ವ ಓ ಚೋ ಚೋ ಚೋಚಾಗಿ ಎತ್ತಿನೊಂದೊಂದು ಹೆಂಚಿನ ಚೋಚ ಮಾರ್ಲೇ ಮಾರ್ರೆ അതിന് കട്ടാൻ അഞ്ചിനാ ಎಂಕದಾಲಿ ಈ ದುಮ್ಮಲಾಗ ಎಡಿದನ್ ಬಿಟ್ಟು ಅಡಿಗೆ ಮಾಡಿ ಪೂರ ತೂಪ್ನಾಗ್ಲಿಲ್ಲ ತುಂಬ ತೂಪ್ನಾಗ್ಲಿದ್ದ ಎಂಜ ಚೋಚ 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 ಬೀ ತಿನ್ಲಿಕ್ಕೆ ತಿನ್ಪೆ ಚೋಚ ಸರಿ ತಿನ್ಪೆ ಅಲ್ಲ ದೆಪ್ಪೊರ್ಚಿಯಾ ಹಾ ನಾಲ್ ಫ್ರೂಟ್ಸ್ ಎಂಚಿನ ಎಂಚಿನ ಆ ಜನ ಸೊಯ ಇದ್ದೇನೆ ಅರೆ ಸೊಯ ಎತ್ತಿನ ಮೇರೆ ಅಲ್ಲೇ ಅಲ್ಲಿ ತಿನ್ಲಿ ತಿನ್ಲಿ ಮುಡ್ಲು ಅಲ್ಲೇ ಚಾಕ್ಲೇಟ್ ಐಸ್ ಕ್ರೀಮ್.